ಅದೇ ಬ್ರೋ, ನಿಕ್ಕೊಂಜಿ ಲವ್ ಮನ್ಪರ ಆಪ್ತೆ. ಇಬೆ ಲವ್ವ she ಅಕ್ಕ ಎಂಕು ಚೂರ್ಲ ಸ್ಟೇಜ್ ಇಬೆ ಲವ್ ಪೊಣ್ಣುಲು ಮಾತೆನ್ನ ಪಿರಾವಡೆ ಬೂರ್ವ ಅಂಡ ಯಾನ್ ಪೋಪು ಜತ. ಹ್ಮ್ ಏ, ಶಾಂತಂ ಪಾಪಂ ಶಾಂತಂ ಪಾಪಂ. ಮೋಲ ಎನ್ನ ಮುಸುಂಕು ಗೊಂಜಿಲ ಬೂರಿಜಿ ಪಂದ್ ಯಾನುಲ್ಲ ಮೋಲು ಲವ್ಕು ಪೋತಲ್ಲ. ಹಾ, ಕೇಂಡತ ಆಗ ಸ್ಟೇಜಿನ ಪಂಡತ ನನ್ನ ಗಡಿ ಗಡಿ ಅಣ್ಣನ್ ಸೆಟ್ ಮಂತ್ ಕೊರು, ಸೆಟ್ ಮಂತ್ ಕೊರು ಅಂದ್ ಕಿರಿಕಿರಿ ಮನ್ಪೊಚೆಂಕ್. ಆವು ಅಪ್ಪಗಾಂಡ ಮಲ್ಲೆಜ್ಜಿಯ ಅರಿಗೆ ಸ್ಟೇಜ್ ಪಂಡೆ ಬೊಕ್ಕ ಯಾಂದಾಯ್ ಅರೆನ್ ಫೋರ್ಸ್ ಮನ್ಪೊಡು. ಬಾಯ್ ದೀಪೆ. ಓಕೆ, ಬಾಯ್. ಏರಿ ಅವು? ಆಲೆನ ಫ್ರೆಂಡಿಯಾ. ಈ ಪಂಡ ಇಷ್ಟ ಅಂದ್ ಪಂಡ ದಿತ್ತಲ್ ಐಕಿತ್ತ ಲೌಡ್ ಸ್ಪೀಕರ್ ದಿದ್ದು ನಿನ್ನನೆ ಬಾಯ್ಡ್ ಎಂಚಿನ ಪುರ ಬರ್ಪುನೊಂದು ಅಲೆ ಕೇನ್ ಪೈನ್ ನಿಕ್ಕೆ ಸ್ಟೇಜ್ ಅತ. ಕೈಗೆ ಬಂದ ತುತ್ತು ಬಾಯಿಗೆ ಬರಲಿಲ್ಲ.